ಸನಾತನ ಹಿಂದೂ ಧರ್ಮದ ಆಚಾರ ವಿಚಾರ ಸಂಸ್ಕಾರ ಅಡಿ ಮಮಲ್ಲ ಜಾಗಿನಿ ಪಡೀನಿ ಪಂಡ ಅವು ಗೋಮಾತೆ ಆ ಗೋಮಾತೆನ ಬದುಕು ಬೊಕ್ಕ ಬದುಕದ ಬೆಸರ ನಿಕ್ಕಲ್ನ ಎದುರು ದಿಪ್ಪಿನಚ್ಚಿನ ಎಲ್ಯ ಪ್ರಯತ್ನ ಅಪ್ಪನ ಮಿರೆ ಪೇರು ಆಜೊಂದು ಬನ್ನಗ ನಿನ್ನ ಕೆರಂದೆಲ್ದ ಪೇರು ಜಪ್ಪುಡಾಯ ಬಡವು ಪನ್ನಗ ತೋಡ ನೀರು ಪರಂದು ಕಾಡ ತಪ್ಪು ಪಚ್ಚ ಪಜಿರು ಮೇಯೊಂದು ಅರಿದಿಕ್ಕಿನ ಅರ್ಕಂಜಿ ಪರ್ದೆ ನುಂಗೆಲ್ ಬೈ ಅಗ್ಯೊಂದು ಕೆರಂದೆಲಿಗೆ ಗುದ್ದೊಂದು ನಿನ್ನ ಬಾಲೆ ಮಿರೆ ಪೇರು ತಿನ್ನಗ ಬಾಲಕಂಜಿನ ಬರಿಕೊಯ್ತದ ಕಟ್ಟಂಡಲ ತಾಡಿಜ ನಿನ್ನ ಕೆರಂದೆಲು ಸೀಂಟನಗ ನಿನ್ನ ಪೇರುಗಿ ಎಂಕುಲು ಪೆರ್ಪು ಪಾರ್ದು ಕೊಜಪ್ಪು ಮಲ್ತ ಕೊಜಪ್ಪನು ತುಲ್ತದು ಅಲೆ ಮಲ್ತ ಬೊಲ್ಲೆ ಇದೆತ್ತದ ನೆಯ್ ಕಾಯ್ತ ನಿಕ್ಕ ಮಾತ್ರ ಎಂಕುಲು ಉಂಡುದುವರಿ ನಚಿನ ತೆಲಿ ಮೈತ ದಾಂಡಲ ಈ ಅವಿನ ಪರ್ದು ತೆಲ್ತ ವರ್ಷಗೊರ ನಿನ್ನ ಮೈ ದೆಕ್ಕದು ಮಾಲೆ ಪಾರ್ದು ಗಟ್ಟಿ ಬಜಿಲು ತಿನ್ಪಾದು ಪೂಜೆ ಸಂದಾಯ ವರ್ಷಗೊರ ನಿಕ್ಕುಡಲು ಐಸಿರ ಅಂಡಲ ವರ್ಷ ಇಡೀ ಪೇರು ಕೊರ್ನ ನಿನ್ನ ಬಚ್ಚಲು ಜೀವನು ಕಟುಕಗು ಮಾರಂದೆ ಸಮಾಧಾನ ಮಲ್ತೊನಯ ತೆಲಿಪರ್ದು ಈ ಮೈತಿನ ಪಡಿಕೆ ಬೈ ತಿಂದು ಈ ಪಾಡಿನ ಅಂಬಿನಿ ಗೊಬ್ಬರ ಮಲ್ತ ಎಂಕುಲು ಗೊಬ್ಬರ ತಿಂದು ಸೊರ್ಕಿನ ಮರಟ್ಟಾಯಿ ಫಲನು ಯಾನು ಪನ್ಪಿನ ಅಹಂಕಾರಡು ದೇವರಿಗೆ ಅರ್ಪಿತ ಮಲ್ತ ಕೈಕೊನಡು ಪಂದಕುಲು ಬೈಪನೇನೆ ಬಟ್ಟಲಾಂಡು ನಿಕ್ಕಿ ಕಾರಡಿತ್ತ ತಪ್ಪೆ ಪಜೆ ಆದು ಪೋಂಡು ಆಂಡಲ ಈ ಮುನಿಯುಜ ಅಪ್ಪೆ ನಿನ್ನ ನೆತ್ತೆರಡಾಯಿನ ಬಗೆತ ಸೊತ್ತುಲೇನು ಪರೊಂದು ತಿನೊಂದು ಮಾರೊಂದು ಎಂಕುಲು ಸ್ವಾರ್ಥಿಲಾಯ ಅಪ್ಪೆ ಎಂಕಲ್ನ ರಡ್ಡನೆ ಅಪ್ಪೆನೆ ಈ ಆಂಡಲ ನಿನ್ನನ್ನು ಪೆತ್ತಾ ಪಂದ್ಯಲೆತ್ತೊಂದು ಗೋಮಾತೆ ಪಂದು ಏಪಲ ಲೆಪ್ಪಂದಿನಕುಲು ಎಂಕುಲು ಈ ಬಚ್ಚಲಾಯ ನೆಟ್ಟ ಬೆನ್ಪಾದಿ ಎಂಕುಲು ತಿನೊಂದು ಕಡೆಕ್ ನಿನ್ನ ಮೈತ ಮಾಸುಗಳ ಬಿಲೆ ಕಟ್ಟದು ಮಾರು ನಂಚಿನ ರಕ್ಕ ಸೆರೆಂಕುಲು ಪುಟ್ಟು ಬೊಲಪಾದ ಪ್ರಾಯ ದಂಗಿದ ಪರಬೆ ಆಪಿನ ಮುಟ್ಟಲ ನಮ್ಮ ಬದುಕದ ರಡ್ಡನೆ ಅಪ್ಪೆ ಆದಿ ಪುಲ್ಯ ಕಾಂಡದ ಚಾರ್ದಿ ಇರ್ಲು ಪರ್ಪಿನ ಪೇರು ಮುಟ್ಟಲ ನಮ್ಮ ಗೋಮಾತೆನ ಅಮೃತನು ಪರೊಂದು ಉಪ್ಪು ನಂಚಿನ ನಮ್ಮ ನಾಂಡಲ ನಮ್ಮ ಗೋಮಾತಿನ ಬಚ್ಚಲಾಯಿ ಬೊಕ್ಕ ಕೆರ್ಪಿನಾಯಗು ಮಾರಂದೆ ನಮ್ಮ ಅಪ್ಪೆ ನಂಚು ಸೈಪಿ ಮೊಟ್ಟ ಕಾಲಗು ಕಾತೊಂದು ಅಲೆನು ಪೊರ್ಲುಡೆ ಮಣ್ಣು ಮಲ್ಪುಗ ಅದಗ ಗೋವಧೆಲ ಉಂತುಡು ನಮ್ಮ ಬದುಕಲ ಸಾರ್ಥಕ ಆಪುಂಡು ಜೈ ಗೋಮಾತೆ.